Okay, that's what we call full on performance. That manda 1 second sameta telipanda kullar ai enga kelavu information etondiruttunna avula miss aatunu. It's only because of your fantastic performance. So first of all in the introduction kolla nama veekshakarige boda yanu Umesh Mijar vandadu enna onju naataka troupe undu namma kalavitari pedra vandadu ಮೂಲಂಜಿ ವಿಜಯಣ್ಣನ ಒಂಜಿ ಆಶೀರ್ವಾದ ಬೊಕ ಅವತ್ತಂದ ಈ ದೇವೇರ್ನ ಒಂಜಿ ಸನ್ನಿಧಾನಡು ಒಂಜಿ ಎಂಕ್ಲೆಗೆ ಒಂದು ಈ ಒಂಜಿ ಪರ್ಫಾರ್ಮೆನ್ಸ್ ಮಲ್ಪರೆ ದಿಕ್ಕಿನ ಎಂಕ್ಲ ಬಾಕಿ ಖಂಡಿತ ಅಂಚನೆ ನಮ್ಮ ಮೋಕೆದ ಬೊಡೆದಿ. ಓಕೆ ಇರ್ನೊಂದು ಇಂಟ್ರಡಕ್ಷನ್ ಕೊಲ್ಲ ನಮ್ಮ ವೀಕ್ಷಕರಿಗೆ. ಲಕ್ಷ್ಮೀಶ್ ಗಂಜಿಮಠ. ಓಕೆ ಪೊನ್ನತ್ತೀರು. ಓಕೆ ಜಡ್ಜಸ್ನ ಏನು ನೋಡ್ತಿದ್ದೆ ನಾನು ಜಡ್ಜಸ್ನೇ ತೊಗೊಂಡಿದ್ದೆ ನಿಕ್ಲೆಟ್ ಜಾಸ್ತಿ ಮಸ್ತ್ ತೆಲ್ತೊಂದಿದ್ದಾರೆ ಎಂಜಾಯ್ ಮಲ್ತೊಂದಿದ್ದಾರೆ. ಮೋಸ್ಟ್ಲಿ ಒನ್ ಆಫ್ ದ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಕೈ ತಲುಲ್ಲರ್ ಪನೋಲಿ ಬಟ್ ಯಾನ್ ಪನ್ಪುನ ಹಿಡಿದು ಜಡ್ಜಸ್ ಪನ್ನ ಮಸ್ತ್ ಖುಷಿ ಆಗುತ್ತೆ. ಓಕೆ ಫಸ್ಟ್ ಆಫ್ ಆಲ್ ನಮ್ಮ ಟಿವಿದ ಡೈರೆಕ್ಟರ್ ಸ್ವರ್ಣ ವಿ ಒಂಚೂರು ಬೇತನೆ ಒಪ್ಪುಂಡು ಡೈರೆಕ್ಟರ್ ಪನ್ನಾಗ. ಸೊ ಶಿವಶರಣ್ ಶೆಟ್ಟಿ. Oh my God! ಸೊ ಇರಾಗ ವಿಷಯ ಗೊತ್ತಿಲ್ಲ ಈ ಚಮನ್ ಗೊತ್ತಿತ್ತು. ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಈ ಒಂದು ಕಾರ್ಯಕ್ರಮ ಫಸ್ಟ್ ಟೈಮ್ ಲಕ್ಕದಂತೂ ಸೆಲ್ಯೂಟ್ ಹಾಕೊಂಡಿಲ್ಲ. That's a grand salute from the Grand Master. Fantastic, fantabulous, marvelous, mind blowing, beautiful. Eat Batti night, I think on the script wise, this is the most original script. Net Tappu Pattarleji, everything was so good. It was beautiful. Net Raddu Pathareji. Valla Vijayne Kaskoru ittene 1 lakh rate ಕೊಟ್ಟು. ಬೈ ಎನಿವೇಸ್ ವಿಜಯಣ್ಣಗೆ ಖಂಡಿತ ಮನಸ್ಸುಂಡು ಕಾಸು ಕೊರಡು ಬಂದು ಬಟ್ ವಿಜಯಣ್ಣನ ಪಾಲಿಸಿ ಅದ ಬಂಡ ಇಲ್ಲೀಗಲ ದಾಲ ಕೊರಪು ಜರ. ಉಮೇಶ್ ನಾ ಇರ್ ಮಿಜಾರ್ದಂದು ಸುಡ್ರು ಹೆಂಗೆ ಗೊತ್ತದ ಮಸ್ತ್ ಖುಷಿ ಅಂಡ್ ಯಾನ್ ಇರಂದ್ರೆ ಲೋಕಲ್ ಬಾಯ್ ನಿಂದಿನಿ ಬಂದಾಗ ಇರ ನನ್ನ ಬಂದಾಗ ನಾಟಕ ತರದ ಹತ್ತಂದು ನಿಂದೆ ಮಾತ್ರ ಇರ್ ಬೆದ್ದದಾರ ಒಲ್ತಾರ ನಮ್ಮ ಕಲಾವಿದರು ಬೆದ್ರ ತಂಡ ಉಂಟು ಸರ್. ಮಾತ್ರ ಊರು ಒಲ್ಲಿರ್ನ ಮೂಲ ಮಿಜಾರ್ ಮಿಜಾರ್ ಮಿಜಾರ್ನ ಓಕೆ ಓಕೆ ಭಾರಿ ಭಾರಿ ಶೋಕ್ದ ಬಂದಾಗ ಹೆಂಗೆ ಭಾರಿ ಶೋಕ್ ಅಂಡ್ ಬಂದಾಗ ಹೆಂಗೆ ಇತ್ತೆಲ್ಲ ಡೌಟ್ ಉಂಡು ಪುಣ್ಣ ಅನ್ನೋದು ಹೆಂಗೆ ಅದು ಪುದರ್ ಬನ್ನಿ ಸತ್ಯ ಹೆಂಗೆ ಇತ್ತೆಲ್ಲ ಡೌಟ್ ಫುಲ್ ಪುದರ್ ಹೆಚ್ಚಿನ ಬನ್ನಿ ಇದು ಲಕ್ಷ್ಮೀಶ್ ಲಕ್ಷ್ಮೇಶ್ ಇದು ಪೊನ್ನುಡ್ಲ ಪೊರ್ಲು ಸೋಜೋರು ಏನೇನಿಲ್ಲ ಮಂಗೆ ಮನ್ಪೋಲಿ ಮಾತದಾದ ಗೊತ್ತುಂಡೆ ಅಂಚಿನ ಕಂಡನಿ ಬೋರ್ಡು ದೇ ಗೊತ್ತು ಅಂಚಿನ ಟೈಮ್ ಪಾಸ್ ಕಂಡನಿ ಇತ್ತನೇ ನಮ್ಮ ಇಲ್ಲ ಲಾಯ್ಕ ಪುಂಡು ಪ್ಲೀಸ್ ನನ್ನೆಲ್ಲ ನೆಡ್ತು ಮಸ್ತ್ ಇಂಪ್ರೂವ್ ಅಲ್ಲೇ ನನ್ನ ಕಾಂಪಿಟೇಷನ್ ಅಲ್ಲೆಲ್ಲ ಟಫ್ ಆನ್ ಬರೋದುಂಟು ಆ್ಯಂಡ್ ಐ ಆಮ್ ವೆರಿ ಪ್ರೌಡ್ ದ್ಯಾಟ್ ಇದು ಮಿಜಾರ್ದಾರೆ ನಮ್ಮ ಊಟ ತಕ್ಲೆಲ್ಲ ಮಸ್ತ್ ಖುಷಿ ಆತನ ಇದು ಬೈದಾರಂದು. ಥ್ಯಾಂಕ್ ಯು ವೆರಿ ಮಚ್ ಆ್ಯಂಡ್ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಎಸ್ ಓಕೆ ನಮ್ಮ ಬೆದ್ರದ್ದು ಬತ್ತಿನ ಅಂಚನ ಐ ಮೀನ್ ಮಿಜಾರದ್ದು ಬತ್ತಿನ ಅಂಚನ ನಮ್ಮ ಊರ್ದ ನಮ್ಮ ನೀರ್ದ ಇಲ್ಲ ಬರೀದ ನಿರಕರಿತ ಟೀಮ್. ಥ್ಯಾಂಕ್ ಯು ಸೋ ಮಚ್ ಇಂಚಿನ ದ ಬರ್ದಸ್ ಪರ್ಫಾರ್ಮೆನ್ಸ್ ನನಲಾದ ಕಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ಸ್ ಅ ಲಾಟ್.